ದೇವರೇ ನೆನೆತು ಮಾದಿನಿ ಮಾನವಲ್ ತೆರೆಗತ್ತು ಬಾಳುವೆ ಮಾದಿನೇ ಮಾನವರು ತೆರೆಗತ್ತು ಬಾಳುವೆ ಆಣು ಪಲ್ಪಿನ ಆಣು ಪಲ್ಪಿನ ಬಡುವಿಲೋ ಕೊಡುದಾನೆ ಪಳ್ಳಿದು ಪನೊಡು ಮಾದೇ ಶಂಕರನಾರಾಯಣ ಏ ಕಾಪುಲ ನಮಸ್ಕಾರ ಯಜಮಾನ್ರೆ ಎಂಚೊಲ್ಲರು ಜನ ಏರು ಗೊತ್ತಂಡಿ ಮಾದೇಶಿ ನಮ್ಮ ಊರುಡು ಒಂಜಿ ಇಂದಿ ಒಂಜಿ ತೆರಿನಕ್ಲು ಬಂಡ ಒಂಜಿ ಪಾತೆರ ಉಂಡು ನರಮ್ಮಾನೆ ಉಂಡತಿ ತನ್ನೂರಲ್ಲಿ ಮಂಗ ಪರ ಊರಲ್ಲಿ ರಂಗ ಅರ್ಥದ ನಮ್ಮ ಊರುಡು ನಮ್ಮ ಏತು ಎಡ್ಡೆ ನಕ್ಲು ಏತು ಮಲ್ಲ ಜನ ಅಂಡಲ್ಲ ಮಂಗ ಲೆಕ್ಕನೆ ಬೇತೆ ಒಂಜಿ ಊರುಗು ಹೋದನಕ ನಮ್ಮ ಬಿಲೆ ಅಲ್ಪ ಗೊತ್ತಾಪ ಪಂಡ ನಮ್ಮ ಪುಟ್ಟು ಪುರಪ್ಪದ ಅನೆ ಬರ ಗೊತ್ತಿಪ್ಪು ಜತಿ ಬುಕ್ಕ ತುಲಿ ನರಮ್ಮಣಿ ಏತೆ ಪುದರ್ದಾಯ ದಿಪ್ಪಡಿ ಅಯ್ಯ ಇಲ್ಲಲ್ಲ ನಾ ಹಿಡ್ದು ಕಟೇನಿತ್ತ ಬುಕ್ಕ ಇಲ್ಲಲ್ಲ ಎತ್ತಿನ ಬೇರೆ ಈ ಮಲ್ಲ ಮಲ್ಲ ಜನಕ್ಕಳು ಮಾತ ಪೂಜೆರ ಊರುಡು ಮಾತ ಪೊಣಗ ಏತು ಜನ ಬತ್ತು ಕೈ ಕೊರ್ಪುನು ಅಯ್ಯೋ ಕೋಟಿ ಕೋಟಿ ಬಜ್ಜೆ ಇದ್ದ ದನಿಕುಲ್ ನಕಲು ಬತ್ತದು ಬಾರಿ ಎಡ್ಡೆ ಅಣ್ಣ ಈ ಅಂಚನ್ನ ಇಂಚನ್ನ ಪುಗಾರ್ನು ಇಲ್ಲಲ್ ತೂಡು ಇಲ್ಲಲ್ ಬಿಡಿಯದು ಬತ್ತಿಂಚ ಕಾರ್ಡ್ ಗುಟ್ಟುಂದು ಬಿಲ ಬರಿಕಿಲ್ಲಿ ಅವು ಗೊತ್ತುಂಡ ತೀರೆಗ್ಲಾ ಪ್ರಪಂಚ ಗೊತ್ತುಂಡತೆ ವಿಷಯ ಮಾತ ಆ ಅಂಚ ಐಕ್ ಅಂಚತ್ತಿ ಏನ್ ನಮ್ಮೇನೆ ನಮ್ಮ ಬಣ್ಣೋನ್ ಬಣ್ಣ ನಮ್ಮ ಬುಕ್ಕರ್ಯನ್ನೇನು ಬಣ್ಣ ಅಂಚ ತುಳಿ ಪ್ರಪಂಚ ಬಣ್ಣ ಅಂಚ ಅವು ಬಿಲೆದ್ದಿನ ಮಂಡ ಬುಡೆದ್ದಿಯಲ್ಲ ಗೌರವ ಕೊರ್ಪು ಜೇರ್ದ ಅರ್ಥ ಅತ್ತು ಇಲ್ಲಲ್ ದಕ್ಲಿಗೆ ಇಲ್ಲಲ್ ದಕ್ಲಿ ಎಂಚಿನಂಡ ಗೊತ್ತುಪ್ಪುಂಡು ಅನ್ಯೋನ್ಯತೆ ಆ ಅನ್ಯೋನ್ಯತೆ ಅಂಚನಿ ಬುಕ್ಕ ನಾನು ಒಂಜಿ ಎಂಚಿನ ಗೊತ್ತಿನಿ ಪ್ರಪಂಚೋಡು ಮಾತ ಬಿಲೆ ತಿಕ್ಕೊಡ್ದಂಡ ಒಂಜಿ ವ್ಯವಹಾರ ಅಂಡಲ್ಲ ಆತಿ ಈ ರೀತಿ ಕಾಸು ಅಪ್ಪಗ ಕೊರ್ದು ಒಂಜಿ ವಸ್ತು ದೆತ್ತೊಳ್ನಿ ಅವು ಏತೇ ದೆತ್ತು ಬಣ್ಣ ಪೊಲಿಕ್ಕಟೆ ಅವಡಿ ಐತುಂತು ಒಬ್ಬ ಎಂಚಿತ್ತು ನಾವು ಎನ್ಕು ಸಿಕ್ಕುನೋ ಛೇ ಅವು ಪುಣ್ಯ ಹೊಡ್ತಿ ಅವೇ ಈರ್ ಏತ್ ಎಡ್ಡೆಂದೊಂಜಿ ವಸ್ತು ದೆತ್ತೊಳ್ನಿ ಒಂಜಿ ಗಾಡಿದ ಉದಾಹರಣೆ ಕೊರ್ಪೆ ಒಂಜಿ ಅರ್ಧವಾಸಿ ಪೂರ್ತಿ ಕಾಸು ಕೊರ್ದು ಒಂಜಿ ಗಾಡಿನ ದೆತ್ತೊಣ್ಗ ಅವು ಲಟಾರಿ ಗಾಡಿ ಅವಡಿ ಆಯ್ ಒಂತೆ ಸಮಯ ಕರಿದನಗ ಆಯ್ ಗಾಡಿ ಕೊರ್ನ ನಂಕ ತಿಕ್ಕನ ಕಾಣ್ಪೆ ಎಂಚಿನಣ್ಣ ಈ ಕೊರ್ನ ಗಾಡಿ ಛೇ ಎನ್ನ ಪುಣ್ಯೋಡ ತಾವು ತಿಕ್ಕನೆ ಆಯ್ತು ಕುಲ್ಲನಗ ಆಸಿಗೆಡು ಕುಲ್ಲ ಕಾಪುನು ಒಂದು ಆ ಗುರಿಟ್ಟೆ ಉಂಡಲ ಗೊತ್ತೇ ಆಪುಜಿ ಇಮಂಡು ಪೋಯ್ಲೆ ಕಾಪುನು ನಲ್ಪ ತಾಜಿ ಕೊರ್ಪುನು ಅವು ಏನು ಕೆಂಪುದ ಗಾಡಿ ಎನ್ನ ಬಣ್ಣ ಎನ್ನ ಜಾತಕದ ಬಣ್ಣ ಅಂದೇ ತೊಣ್ಣ ಅಂಚ ಆಂಡ ಅವು ನಮ್ಮ ಪೂರ್ತಿ ಕಾಸು ಕೊರ್ದುದೇ ತೊಂಡ ಬುಕ್ಕೊಂಜಿ ಏತೇ ಎಡ್ಡೆ ಗಾಡಿ ಆವಡು ಬೇರೆ ಅರ್ಧವಾಸಿ ಕಾಸು ಕೊರ್ದು ನಮ್ಮ ಗಾಡಿನ ಕನಕಗೆ ಬುಕ್ಕ ಅರ್ಧವಾಸಿ ಆವಡೈನಿ ನಾಯಿ ಕೇನೇರ ಬಣ್ಣ ಗಾಯಕ ನೇರ್ಪುನ ಪೆಟ್ಟು ತೋಡು ಎಂಚಿನ ನಿನ್ನ ಗಾಡಿ ಮಾರಾಯ ಆ ಗಾಡಿಯ ಅವು ಇರುವತ್ತರಡ್ಲ ಸರೀತಿ ಕುಜಿ ಐತಿ ಅವಳು ಬಾಕಿ ಬಳತ್ತೆ ತಿರ್ಗಂಡ ಎಡತ್ತೆ ತಿರ್ಗುಂಡು ಪುಗೆದಲ್ಲ ಬೆಂದಿರ್ದಲ್ಪ ಪೋಯ್ಲಕ ಪೋಪುಂಡು ಚಕ್ರದಲ್ಲ ನಾಯ್ದ ನಾಲ ಇದಲ್ಲ ಕಾತುಂಡು ಎನ್ನ ಗ್ರಾಚಾರ ಯಾನ ನನ್ನ ಬರ್ತಿ ಕೊರೆ ಹೌದಾ ಅರ್ಧವಾಸಿ ಬಾಕಿ ದಿನ ಅದಕ್ಕೆ ವ್ಯವಹಾರ ಅಂಡಲ್ಲ ಆತಿ ನಮ್ಮ ಏಪತ್ತುಲ್ಲ ಅಪ್ಪಗದ ಅಪ್ಪಗ ಚುಕ್ತ ಮಲ್ತದ ಬಿಡೋಡು ಟಾಟಾ ಡಾಡಾ ನಾ ಅಂಚ ಯಾನ್ ಬುಕ್ಕ ಮಾದೇಸಿ ಮಂಡ ಈ ಊರ್ಡು ಮಾತೆರೆಗ್ಲ ಬಾರಿ ಮರ್ಯಾದೆಯನ್ನ ಹಾ ನಾಯಿ ದೇಶ ಆತದು ಪುಚ್ಚೆ ದೇಶ ಮಾದೇಸಿ ಆರೇಗೆ ಕೆಬಿ ಮುಚ್ಚ ಮುಂಡಾಸ್ ಕಟ್ಟದಲ್ಲ ಆರೇಗೆ ಕೆಂಡು ಈರೇಗೆ ಕೆಂಡು ಜೊತ ಮಾದೇಸಿ ಅಂಚ ಎಂಗ ಗೌರವದಾಯ ಗೊತ್ತ ಯಾನು ಮತ್ತೆ ಜನಕ್ಲೆ ಮತ್ತೆ ಇಂಚ ಪಾತೇರ ಮತ್ತೆ ನಮ್ಮ ಅಂಡ್ ನಮ್ಮ ಬೇಲೆ ಆ ಬುಕ್ಕ ದಾಯಲ್ಲಿ ಕುರ್ದು ಚೋರಿಡ ಪಾತೇರ್ನ ಸಸರಾಪನೆ ಸಸರಲಾಪನೆ ನಮ್ಮ ಉಲಾಯ್ದ ಎಂಚಿನ ಗುಟ್ಟು ಗೊತ್ತಾಪನೆ ಗುಟ್ಟು ಬುಡ್ದು ಕೊರಿಯರೆ ಬಲ್ಲಿ ಗುಟ್ಟು ಬುಡ್ದು ಕೊರ್ನು ನಾ ಹಿಡ್ದು ಕಡೇನಿ ಅಂಚ ಇತ್ತೆಂದೆ ಎಂದು ಇಲ್ಲ ನಮ್ಮ ಏನು ಪೂಜೆ ಬಾರಿ ಬೇಜಾರಂದರೆ ಒಂಜಿ ಮದಿಮೆ ಅಂಡಿ ಮದಿಮೆ ಉಳ್ಳ ಪ್ರಾಯ ಸಾಧಾರಣ ಐಕ್ಲ ಪಂಡ ತೆಂಚಿನ ಎನ್ನ ಬ್ರಹ್ಮಾಲ ಸಾಪುನ ಪಂತ ಜನ ಗಾನ ವೈಭವ ಮತ್ತೆ ಮಲ್ಪೊಡ್ದು ಇತ್ತಿನ ಬೇರೆ ಅವು ಕೊರೋನೋಡ ಐನತ್ತ ಕೊರೋಂದ ಐನತ್ತ ಎಂಗ್ಲ ಕುಟುಂಬದ ಮತ್ತೆ ಅಕ್ಕಲ ಅಕ್ಕಲ ಕೊರೊಂದು ಗಲಾಟೆ ಮಾತ ಅದು ಬುಕ್ಕ ಯಾನು ಕಡೆಕ್ ನಾಲ್ ಅಂಚಿಲ ತಿಂಚಿಲ ದೇರೆಗ್ಲ ಪಣಂದೆ ಮದಿಮೆ ಐನ ಬುಕ್ಕ ಬುಕ್ಕ ದಾದ ಏರೆಗ್ಲ ಪಂತ ಬುಕ್ಕ ಪಂಡ ಕುಟುಂಬ ಮತ ಚೂರು ಕಿರ್ಕಿರಿದ್ರ ಮುಕ್ಕ ಮಂಡ್ಯಾಲ ಪುಂಡಿ ಮದಿಮೆ ಅವು ಪೊಣ್ಣಗ್ಲಂಚನೆ 34 ಆತನ 34 34 34 ಜೋಕ್ಲಾತನ ಮನ್ನತ್ತಿ 34 ವರ್ಷ ಕಾರಿದ್ದೀನಿ ಐದು ಬುಕ್ ಎಂಕ ರಡ್ಡು ವರ್ಷ ಮಲ್ಲೆ ಬುಕ್ಕ ನಂಕಲ ತಿಕ್ಕು ಜೊತೆ ನಮ್ಮಲ ಮೋನೆ ñali ದಿನ ಕೊಡಪ್ಪಣದೆಲ್ಲ ಕಾತಂದು ನನ್ನ ಬುಕ್ಕ ಒಂಜಿ ದಾಲದ್ಯಂತ ದುಂಬೆ ನಾಡೆದೆ ಬೇರೆ ದುಂಬಂಡೆ ಎಂಕು ಅಂತ ಪತ್ತಿಜ ಅವು ಬುಕ್ಕ ಯಾನ ಬೊರ್ಲುದ ಎಡ್ಡೆ ಪೊಣ್ಣುಲೆಗ ನಮ್ಮ ಬತ್ತಿಜಿ ನಂಕ್ ಇಂದು ಒಂತೆ ನಮೂನೆದ ನಂಕ್ ಬತ್ತಿಜಿ ಕಡೆ ಕನಕ ಇತ್ತ ಮುಂಡಾಸಾಯ ಬರ್ಪುಜೆ ಮುಟ್ಟಲ್ದಾಯ ಕೊರ್ಪುಜಿ ನಾನು ಬುಕ್ಕದ ಒಂಚಾಡೆಗೆ ಆಕಂದ ನಾಯಿನ ಆದಾತಂಡಿತ್ತೆ ಇತ್ತೆ ನಾಲ್ಡು ಹತ್ತಲೆ ಕಾತಂడి ಇಂದೇ ತೂಳಿ ಬೇರೆ ಓಳು ಬದಿ ಕೊರ್ಪುನು ಬದಿ ಅಲ್ಲ ಅಮ್ಮೇಲೆ ಅಂಚೆನೆ 15,000 ಒತ್ತೊಣ್ಣೆ ಬೇರೆ ಅಂದ್ ಬಜಿ ಕಮ್ಮಿ ಬಜಿ ಕಮ್ಮಿದವು ಬದಿ ಅವಿ ಬಜ್ಜಿ ಕಮ್ಮಿ ಇಟ್ಲ 5,000 ಕೊಡ್ತೀನಿ 10,000 ನಾನೆಲ್ಲ ಕೊಡ್ತೀನಿ ಬಾಕಿ ಬಾಕಿ ಓಳು ಬುಕ್ಕ ಕಮ್ಮಿ ತೀರ್ಬೋದು ಬುಕ್ಕ ನನ್ನ ಕೇನಿ ರೆಡ್ಡಿ ಆಪುನ ಬುಕ್ಕತ್ತೆ ಮದಿ ಮೇಲೆ ಅಡ್ಡು ವರ್ಷ ಕರಿ ನನ್ನ ಬದಿಗೆ ಎಣ್ಣೆ ದೊಂಕು ಇರಾಕಲ್ಲ ಏರ್ನ ಜಾಗ ಜಾಗ ಓಳು ಉಂಡಾಕಲ್ನ ಬೇಪ ಬರಿತೆಲ್ಲರ್ದ ಸಾಯಿ ಬೇರ್ನ ನೀರು ಮುಕ್ಕಲ್ನ ಮಾಡಕ್ಕೆ ಊರು ನಡುಕು ಬಾಲುಗು ಅಂಚ ಉಂಡು ಇಂಚ ಮಾಡಿಡ್ದು ಮಾಡು ಸೊನ್ಪತ್ತ ಮೂಜಿ ಇಲ್ಲುಂಡು ಮಾತ ಒಟ್ಟುಗು ಬುಕ್ಕದಾಯ್ತ ಅನ್ಪುಣೆ ಇಲ್ಲ ಹಿಂದೆ ಮುಕ್ಕುಲ್ನ ಬರಿತೆಲ್ಲದನ್ನ ತಾರೈ ಮುಕ್ಕುಲ್ನ ಬೆಂದಿರ್ದಲ್ಲ ಪೂರ್ಣ ಅಂಚ ಅಲ್ಪನೆ ಉಂಟು ತಾರೆ ಬರ್ತದೆ ಮುಕ್ಕುಲ್ನ ತಾರೆ ಹಾಕಲ್ ನಾಟಿಲ್ದಾಡಿ ಅಲ್ಪನೆ ಕಳೆದ ಕಾಜಿ ಮಾಲ್ತನ ಓಳು ಕಾಜಿ ಕಾಜಿ ಪೋಲ್ಪನೆ ಬೆಂದಿರ್ದ ಬೆಂದಿರ್ದು ಬೊಂಡ ಬರಲೆ ಬೆಂದಿರ್ದು ಬೊಂಡ ಬರ ಬೆಂದಿರ್ದು ಬೊಂಡಾರಿ ರೆಂಚಿನ ಮೂಲ ಆದಿ ಆತನ ಈ ರೆಂಚಿನ ಬಾತೇರಿ ತಾ ಅಂಚತ್ ಬಂಡನ ವಿಷಯ ಅಂಚ ಒಂಜಿ ಪಾತ್ರೆ ಬಣ್ಣು ಆತ ಮುಟ್ಟ ಬುಕ್ಕಯ್ಯ ಅನಿತ್ತೆ ನಮಕ್ ಒಂಜಿ ಉಂಡು ಒಂಜಿ ಒಂಜಿ ಚಿಲ್ಲಾರಿ ಜಾಗ ಅಂಚ ನೆಟ್ಟು ಒಂಜಿ 38 ಮಕ ಅಂಗದ ಇಲ್ಲ ಉಂಡು ನಮ್ಮಡ 38 ಐಟೆ ಅಂಕೆ ಅವು ಫಲವತ್ತನ ಕೋಡತ್ ಮುರಾನಿ ನಡ್ನೆ ಫಲ ಬರು ಬೇಗೋಡು ಮುರಾನಿ ನಡ್ನೆ ಅಂಚ ಬುಕ್ಕ ಅವು ಬುಕ್ಕ ಇಂಚಿನ ಗೊತ್ತು ಬೇರೆ ನಡಿಯರೆ ವರ್ಷಲ ನಡ್ಪೆ ಬರ್ಸ ಹೆಚ್ಚಾನಕ ದೈಸ ಇಪ್ಪು ಕುರಿಪು ಬುಕ್ಕದ ಅನ್ಪುನೆ ಬುಕ್ಕ ಮುಂದೆ ಮರಿಯಲಡು ನಡ್ಪೆ ಅರೆಗಲಡು ನೀರಿದ್ದೆ ಅಂದೆ ಸೈಪು ಬುಕ್ಕ ಬರ್ಪಿ ಮರಿಯಲು ಕೂಡ ಗುರಿಕು ದಿಪ್ಪೆ ಪ್ರಯತ್ನ ಹೊರ್ತುಜ ಬುಕ್ಕ ದೀನ ಗುರಿಕೆ ದೀಪುನು ದೀನ ಗುರಿಕೆ ದೀಪುನು ಅರೆಗ ಅರೆ ಮರಿಯಲೋಡು ದೀಪುನಿ ಅರೆಗಲೋಡು ಸೈಪುನು ದೈ ಬುಕ್ಕದ ಆಯ್ತು ಅನ್ಪುನು ಅಂಚ ಇತ್ತೆ ಮದಿಮ್ಮೆ ಆತನ ಏನು ಬುಡೆದ್ದಿನ ಸೆಪಾತೇರೆ ಬುಡ್ಪು ನಿದ್ಯಾರ ನೀವು ರಡ್ಡು ವರ್ಷ ಮಲ್ಲೆದ ಮಲ್ಲೆದ ಪ್ರಶ್ನೆ ಎತ್ತಿ ಬೇಲೆ ಮತ ಆಪುಜಿಂದೆ ಬೇಲೆ ಮಲ್ಪುಜಲ ಬಾಲೆತ್ತಿ ಬೇಲೆ ಬೇಲೆ ಇಂದೆ ತುಲೆ ಇಂದೆ ಇಂದೆ ಧೂಳಿ ಎತ್ತುಂಡು ಇಂದೆ ಐಟೆ ಮತ್ತ ತುಲೆ ಚಾಲೆನ ಬಲೆ ಇಡೀ ಬುಕ್ಕ ಮುರಾಣಿ ಐತಾರದೇನೆ ಒಕ್ಕೆಲಿತ್ತಿನ ಇಲ್ಲ ಇಲ್ಲಿ ಉಜ್ಜನ್ನ ಇಲ್ಲೆಲ್ಲ ಒಂಜಿ ವರ್ಷ ಅಂಡಲ್ಲಿ ಇಂಚಾವಂದು ಏರ್ಡ ಪನ್ಪುನು ಅಲ್ಪ ತೂತಾರೆ ಅಲ್ಪ ಕುಂಟುದಾಲ ಬೇರೆ ಈತೆತ್ತರ ರಾಸಿ ಬಾಡ್ದುಂಡು ಒಂಜಿ ವಾರದೊಂಡು ಒಂದು ಈತ್ ಮಲ್ಲಬೋಡು ಒಂಜಿ ಇಲ್ಲಿ ಮಾತ ಪೊರ್ಲು ಅವಡೊಂದು ಮಲ್ತಿನ ಬೇರೆ ಆನಿ ಒಟ್ಟು ಇಜ್ಜಿಂದ ಗಲಾಟೆ ಕುಂಟಾಜಿಡೇರೆ ಬಲ್ಲು ಒಡೆ ಕಟ್ಟುನಿ ತಿಗಲೆಗೆ ಕಟ್ಟುನ ಅವೇ ಅವು ಆರ್ಲ ಬಂಡಿಗೇರಿ ನಮ್ಮ ನಕ್ಸೆ ಅಂತ ಕೊರ್ಪೇರತ ಆರ್ಲ ಗೋಡೆ ಆಲಾಪುನ ಆನಿ ಬೊಟ್ಟು వచ్చిಂది ಇತ್ತೆ ಮುಳ್ಳು ನೆತ್ತಿಗೆ ಆನಿ ಬೊಟ್ಟು ಏರಿ ಎಂಚಿನ ಪತ್ತೊಂದು ಖಂಡನಿಗೆ ಅವೇ ಬೇಲೆ ನಾವು ಕುಂಟುದವಲ್ಲ ಅಜಕೋಲ್ ಪತ್ತೊಂದು